इनी नम मैंगो मिल्कशेक मल्तुंडुल्ला मल्तुंडु बोक्क शुगर पाडुडु ऐस निकल एत कोल्ड बोर्ड ग्राइंड मल्पुगा और मैंगो मिल्कशेक इज रेडी चूर पाडगंचा याने मल्पोडु याने परोडु सूपर आतंग एड्डेजिंद लेड्डेंडु कनिपोयिंది नाना सुरु एंटरटेनमेंट हाय हेलो नमस्कार वेलकम बैक टू द न्यू एपिसोड ऑफ सात्विक्स किचन इनी नम मैंगो मिल्कशेक मल्तुंडुल्ला मैंगो मिल्कशेक एंड सेकंड टाइम मल्तुंडुल्ला सो इत इंचापुंड बंद तूक मैंगो मिल्कशेक मल्पर नमक फस्ट मैंगो बोर्डु सो ಒಂದು ಮ್ಯಾಂಗೋ ಏನು ಪಲ್ಪ್ ರೆಡಿ ಮಾಡಿದೆ ಮ್ಯಾಂಗೋ ಕ್ಲೀನ್ ಮಾಡ್ತದೆ ಹಿಡ್ದಾಗಬೇಕು ಒಂದು ಮ್ಯಾಂಗೋ ಕಟ್ ಪೀಸ್ ಮಾಡಿದೆ ಅದಾದ್ಮೇಲೆ ಲಾಸ್ಟ್ ಒಂಚೂರು ತುಯಾರ ಶೋಕ್ ಆವಡ್ ಬಂದು ಬೊಕ್ಕ ಶುಗರ್ ಬೊಕ್ಕ ಮಿಲ್ಕ್ ಬೊಕ್ಕ ಜ್ಯೂಸರ್ ಸೊ ಈತ ಐಟಮ್ ಬೋರ್ಡು ನಮಕ್ ಮಲ್ಪರ ಬಲೆ ಐತೆ ಮ್ಯಾಂಗೋ ಮಿಲ್ಕ್ ಶೇಕ್ ಮಲ್ಪಗ ಇತ್ತ ಫಸ್ಟಿಗೆ ನಮ್ಮ ಜ್ಯೂಸರ್ಗೆ ಮ್ಯಾಂಗೋ ನಮ್ಮ ಫಸ್ಟಿಗೆ ಚಾಪ್ ಮಾಡ್ತಿತ್ತದ ಸೊ ಆಗಿನ ಫಸ್ಟ್ ಮಿಕ್ಸಿಗೆ ಪಾಡೋನ್ಗ पक्का निकली एत बोर्ड आत क्वांटिटी दात मिल्क पाडोಡು बक्का नम शुगर पाडोಡು शुगर अव निकले कुक्कु एत सीपेपुंडु पुली पुंडु अंच निकल टेस्ट मल्तद बक्का शुगर पाडोಡು नोंत लाइट पुली उंडु अंच 6 स्पून्स पाडगा बक्का कम्मी अंड पाडोली अवेरदा बक्का ऐस पाडगा ऐस निकल कोल्ड बोर्ड आत तोंड पाडना अंड ऐस बक्का अंड ऐटम इते सिंपल नाना ग्राइंड मल्पुगा टेस्ट मल्तूक परफेक्ट चूर अडिट पूरा ग्राइंड आते जी करेक्ट चूर ग्राइंड मल्पुगा कुडोरा ಜಾಸ್ತಿ ಸ್ವೀಟ್ ಲ ಮಲ್ಪರ ಬೆಳ್ಳಿ ದಾಯಮಂಡ್ ಅವು ಜಾಸ್ತಿ ಸ್ವೀಟ್ ಅಂಡ್ ಅವು ಮ್ಯಾಂಗೋದ ಫ್ಲೇವರ್ ಪೋಪ್ ಸೊ ಇಟ್ ಆಲ್ಮೋಸ್ಟ್ ಗ್ರೈಂಡ್ ಅಂಡ್ ಅಡಿಟ್ ಚೂರ್ ಬೋರ್ಡ್ ಅಂಡ್ ಶುಗರ್ ಪಾಡೋಲಿ 2 ಸ್ಪೂನ್ ಪಾಡುವೆ ಒಂಚೂರು ರೈಸ್ ಪಾಡ್ದು ಗ್ರೈಂಡ್ ಮಾಡ್ಕೊ मैंगो मिल्कशेक मल्पर ईते दादा आइटम निकलतु यार मैंगो बका शुगर मिल्क आते बॉडी मूज आइटम बका आइस आई थिंक इट्स ऑलमोस्ट रेडी and our mango milkshake is ready to drink nana serve malpuga itte mango milkshake and taste malpuga और मैंगो मिल्क शेक इज रेडी तो बारी शोकड़ू कलर बतंग बक्का चूर मैंगो दस पीसेस पाड़ग मित्तड उलाय बोपु नान मारे चूर पाड़गंचा चूर ओवरला शोक आउट यस our mango milkshake is ready to drink it निकलतो यार mango milkshake malta बारी सिंपल रेसिपी निकल mango milkshake मल्पोड अंड मूज आइटम इतना अंड मैंगो बೊಕ್ಕ शुगर बೊಕ್ಕ मिल्क बೊಕ್ಕ ऐस निकल बोर्ड अंड पाडोली इजिंडदಲ್ಲ बोर्ड उंद इज्जि अंच सो इता नम टेस्ट मल्पुग नम mango milkshake ಎಂಚಾತन ಬಂದು भले इतना ನಮ್ಮ ಮ್ಯಾಂಗೋ ಮಿಲ್ಕ್ ಶೇಕ್ ಟೇಸ್ಟ್ ಮಲ್ಪುಗ ಯಾನೆ ಮಲ್ಪೋಡು ಯಾನೆ ಪರೋಡು
ಸೂಪರ್ ಆತಂದ್ರೆ ಯಾನ್ ಮಲ್ತದೆ ಯಾನ್ ಪಂಡ ಅವು ನಿಕ್ಲೆ ಗೊತ್ತಾಗ್ಬೋದು ನಿಖಿಲ್ ಮೊರ ಟ್ರೈ ಮಲ್ತ ತೂಲೆ ಅವು ನಿಖಿಲ್ ವೆನ್ವಾರ ಇಮೆ ಮಲ್ತೆ ಇಮೇನೆ ಶೋಕೊಂಡು ಮಂಡೆ ಎಡ್ಡೆಜ್ಜಿಂದಲ್ಲ ಎಡ್ಡೆಂಡು ಪನ್ಪೇಂದು ನಿಖಿಲ್ ಮೊರ ಟ್ರೈ ಮಲ್ತ ತೂಲೆ ಎಡ್ಡುಂಡು ಅವು ಕುಕ್ಕು ಅಂತ ಪುಳಿತ್ತಂಡು ಎಡ್ಡೆ ದೇವಣ್ಣ ಅಂತ ಕುಕ್ಕುದ ಟೇಸ್ಟ್ ಎಡ್ಡೆ ಇಪ್ಪುಂಡು ಅದೇ ಸೊ ಅಂಚ ನಿಖಿಲ್ ಟ್ರೈ ಮಲ್ತುಲೆ ಟ್ರೈ ಮಲ್ಪುಂಡು ಅಂಚಿತ್ತಿನ ರೆಸಿಪಿ ಮತ್ತು ಸಮ್ಮರ್ಗೆ ಸೆಕೆಗೆ ಪೂರ ಎಡ್ಡೆ ಹಾಪಿ ಬರ್ರ ತಂಪಾಪು ಸೊ ನಿಖಿಲ್ ತೂಯಾರಿ ಇನ್ನಿತ ವೀಡಿಯೋಡು ಯಾನ್ ನಿಕ್ಲಿಗೆ ಮ್ಯಾಂಗೋ ಮಿಲ್ಕ್ ಶೇಕ್ ಎಂಚ ಮಲ್ಪೊಂಡು ಬಂದು ಕೊರಿಯ ಸೊ ಒಂದು ಜಾಸ್ತಿ ದಾಲ ಟೈಮ್ ತಾಗಿದ್ದ ಆಲ್ಮೋಸ್ಟ್ ಒಂದು 2 to 3 minutes ಮಲ್ಪೊಲಿ ಸೊ ನಿಖಿಲ್ ಟ್ರೈ ಮಲ್ತಾನೆ ಇಂಕ ಕಮೆಂಟ್ ಪನ್ಲೆ ಸೊ ಇನ್ನಿತ ಬ್ಲಾಗ್ ಹಿಡಿತೆ ನನ್ನ ದುಂಬದ ವೀಡಿಯೋ ತಿಕ್ವೆ ಸೊ ಇಷ್ಟ ಲೈಕ್ ಮಲ್ಪ್ಲೆ ಇಷ್ಟ ಜನ ಖಂಡಿತವಾದ ಡಿಸ್ಲೈಕ್ ಮಲ್ಪ್ಲೆ ಸೊ ನನ್ನ ದುಂಬದ ವೀಡಿಯೋ ತಿಕ್ವೆ ಅದನ್ನಡ ನಮಸ್ಕಾರ ನಾನು ಆತ್ನಟ ಫಿನಿಶ್ ಮಾಡ್ಬೆ